ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಜನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗಿಡ ಮೂರ್ದು ಬರಂದು ಪುಚಿತಿನ ಬಲೆ ತೇಲಿಪಾಲಿ ಕುಸಾಲ್ದ ಪಂತದ ಎಸಲು ನಾಳೆ ಕನಿಕಲಿನ ಮಾತಿನ ಮೊಕ್ಕೆಡು ಇಟ್ಕೊಂಡೊಂದಲ್ಲ ವಿಜಯನಾಥ್ ವಿಠಲ್ ಚೆಟ್ರ ಅಂಚನೆ ಡಾಕ್ಟರ್ ಶಿವಶರಣ್ ಚೆಟ್ರನ ಇನ್ನೆಲ್ಲ ಮುತ್ತಾಲಿಕೆ ನಡ್ತೊಂದು ಪುನಃ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿರೋ ಕೊಲ್ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕಲ್ಸಂಕಡುಪುನ ಕೇನ್ ಪ್ರಾಪರ್ಟೀಸ್ ಆಗಲ ಮಲ್ಲ ಮಟ್ಟದ ಸಹಕಾರ ಗಾತ್ರನೇ ನೆತ್ತ ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೇಲಿಪಾಲೆ ಕುಸಾಲ್ದ ಪಂತ ಎಸಲು ನಾಳೆ ಅಂಚನೆ ಈ ಕೂಟಗು ಬಲ ದಿಂಜಾದಿನಕುಲು ತೆರಣ ದಿಂಜಾದಿನಕುಲು ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮಾರ್ ಮೇರ ಮುತಾಲಿಕದ 35 ವರ್ಷದಿಂದ ಕಟ್ಟೋಣ ಕ್ಷೇತ್ರ ಮಮ್ಮಲ್ಲ ಪುಗಾರ್ತಿನ ಎದುತ್ತೊಂದಿನ ಲ್ಯಾಂಡ್ಲಿಂಗ್ಸ್ ಅಂಚನೆ ಅಜಿತ್ ಮೇರ ಮುತಾಲಿಕದ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಒತ್ತುಡು ಸಹಕಾರ ಕೊಡ್ತಿನ ಸುಮಾರು ಕೂಟದಗಳು ನಮ್ಮೊಟ್ಟುಗಲೇರಿ ಬೇರೆ ತಾಂಗ್ ಕೊಡ್ತೀನಿ ಅಕಲೆಲ್ಲ ನೆನವರಕ್ಕೆ ಮಲ್ತೊಂದು ಸೊಲ್ಮೆ ಸಂದೇತ ಮಲ್ತೊಂದು ಬಂದಿಲ್ಲ ಇನ್ನಿತ್ತ ಈ ಸಂಚಿಗೆ ನಿಕಲಿನ ಮಾತೇನಲ್ಲ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ ಕಲಾವಿದರ ಕುಸಲ್ದ ಚಾತುರ್ಪುನ್ ಲತ್ತದು ತುಂಕುದು ತೀರ್ಪುಗಾರನ ಪೀಠೋಡು ಓಲಗಾತೇರೆ ಡಾಕ್ಟರ್ ಶಿವಶರಣ್ ಚೆಟ್ರಂಚನೆ ನಮ್ಮ ತುಳುನಾಡದ ಒಂಜಿ ಪೆರಿಯ ಆಸ್ತಿ ವಿಜಯನಾಥ್ ವಿಠಲ್ ಚೆಟ್ರ್ ಬಂದರೆ ಇತ್ತೆ ನಮ್ಮ ದುಂಬಾದಿ ಕಡೆ ಬರಲೇರು ಒಂದುವೇ ಊರ್ದ ಒಂಜಿ ಕುಸಾಲ್ದ ಚಾತುರ್ಪದ ಅಭಿನಗಾರರು ನಮ್ಮ ಜವನೇರ್ ಮಿಜಾರ್ ಮಕ್ಕಳ ವಿಚಾರದಾದಂದ ಬಂಡ ನಮ್ಮ ಪನ್ಪ ಪನ್ನಗ ದೇವೇರು ರಡ್ಡೆ ಜಾತಿನ ಉಂಡು ಮಲ್ದಿರ್ಗೆ ಒಂಜಿ ಆಣು ಜಾತಿ ಬೊಕ್ಕೊಂಜಿ ಪೊಣ್ಣು ಜಾತಿ ಅಂಡ ಆಯ್ತ ನಡು ಕೊಡೊಂಜಿ ಜಾತಿ ಉಂಡು ಅಂಚಿಡು ಆಣು ಲತ್ತು ಇಂಚಿಡು ಪೊಣ್ಣು ಲತ್ತು ತೃತೀಯ ಲಿಂಗಿಂದ ನಮ್ಮ ಕನ್ನಡ ಪನ್ಪ ಮಂಗಳ ಮುಖಿಯಿಂದ ನಮ್ಮ ಪುದರ್ ಪನ್ಪ ಅಂಚಿತ್ತಿನ ಮಂಗಳ ಮುಖಿನ ಕಲ್ನ ಅಕಲ ಅವಸ್ಥೆ ಅಕಲಿಗೆ ಮಾತ್ರ ಗೊತ್ತೇನು ಪಂಡದ ಪ್ರಯೋಜನ ಇದ್ದಿದೆ ಪಂಡ ಒಲ್ಪ ಪಂಡಲ ಮಾತಿರಲ್ಲ ಅಕಲೇನು ತಾತ್ಸಾರ ಮಲ್ಪನಕುಲು ಮುಕ್ಕುಡು ದಕ್ಕುನಕುಲು ಹೆಚ್ಚ ಅಂಚಿತ್ತಿನ ಮಂಗಳ ಮುಖಿನ ಕಲ ಬದುಕದ ಬಗೆಟ್ಟು ಕುಸಾಲ್ದ ಒರುಟ್ಟು ನಿಖಲ ದುಂಬದಿ ಕಡೆ ಬರವಲೇರು ನಮ್ಮ ಜವನೇರ್ ಮಿಜಾರ್ ಎದುಕೊನ್ಗ ಜೋಡಿ ತಾಟಿ ತೊಟ್ಟು ಧರ್ಮ ತಿಕ್ಕಂಡು ಪಂಡದು ಮೂಂಕು ಮುಟ್ಟ ಪರಂಡ ಇಂಚೆನೆ ಆಪುನು ಗಾಡಿನ ರೋಡ್ ಉಂತಾರ ತೀರಂದೆ ಗೋಡೆ ಬೋದು ಹಾಕಿ ಮಾರಿ ಸಂತಂದೆ ಅಯ್ಯ ಬರ್ಪುನ ಸುರ್ಪನೆ ಒಂದಾವ್ಯ 4 ವರ್ಷದಿಂದ ಏತೊಂದು ಎಂಟ್ರಿ ಮ್ಯೂಸಿಕ್ ಪಾಡು ಎಂಟ್ರಿ ಮ್ಯೂಸಿಕ್ ಏನೇ ಪಾಡು ಅಂದ ಅವೇ ಏನ್ ಬರ್ತೀನಿ ಒಂಚೂರು ಅಂದು ತರಕೆ ನೀವು ಜೋರು ಸತ್ಯ ನನ್ನ ಯಾನ ಜಪ್ಪೂನು ಎಂಚ ಅದೇ ನಿಮ್ಮ ಮಗರು ಎನ್ನ ಬಡಿದಿಯಲ್ಲಮ್ಮ ಆಲ್ಬಾರಿ ಜೋರಮ್ಮ ಖಂಡಿತ ನನ್ನ ಯಾನೆ ಬದುಕೂನು ಎಂಚ ನಂಬೆ ಎತ್ತಂಡೆ ದೀಪ ಎತ್ತೆ ದಯಗೆ ಒಂಜಿ ಬಾರಿಗೆ ಬರ್ರೆಲ್ಲ ತಗೊಂಡ ಮರಲೆಲ್ಲ ಕಲ್ಪ ನಂಬಿ ಒಂಚೂರು ಮ್ಯಾನರ್ಸ್ ಇದ್ದ ಸಯ್ಯಾಡು ಐಕ್ಯ ಬನ್ಪಿನಿ ಜನಗಳಿಗೆ ಎಜುಕೇಶನ್ ಬೋರ್ಡ್ ಬಂದು ಉಂಟಲ್ಲಿ ಎಜುಕೇಶನ್ ಬಗ್ಗೆ ನಡಪಾತಿರೊಚ್ಚಿ ಎಜುಕೇಶನ್ ಇಂಕ ಮಸ್ತ್ ತೆರಿದುಂಡು ಅತಿ ಈರೊಳ್ಳು ವೆಯ್ಟ್ರಿಡ ಬಾರಿ ಇಂಗ್ಲೀಷ್ ಬಿಡೊಂತಾರತ ಇರೇ ಬಾರಿ ಇಂಗ್ಲೀಷ್ ಬರ್ಪುಂಡ ಇಂಗ್ಲೀಷ್ ಎಂಗಲ್ನ ಕುಟುಂಬ ದೊರೆಯು ಓ ದೇವ ಆಡು ಅಪ್ಪಂಡ ಮೆಗ್ದಿಗೆ ಇಂಗ್ಲೀಷ್ ದಾದ ಬಂದ್ಬೇರು ಸಿಸ್ಟರ್ ಅವು ಮಾತಾಡಲ್ಲ ಗೊತ್ತಿತ್ತು ನಾನೇ ಮೆಗ್ದಿನ ಕಂಡನ್ಯಾಗ ದಾದ ಬಂದ್ಬೇರು ಬಲ್ಲೆ ಟ್ರಾನ್ಸಿಸ್ಟರ್ ದೇತ್ತೆ ಲಗಾಡಿ ಅಡೇನೆ ಕರ್ಂಚದ್ ಬಿಡಿ ಸೈಯಡ್ ಮೇ ಅವು ಸೈಯಡ್ ಇದಲ್ಲ ಕೋಡ್ರೆ ಎಂಗಲ್ ಇಲ್ಲಡೊಂಜಿ ವಿಸ್ಮಯ ನಡದ ಅವನಿಗೆ ಗೊತ್ತುಂಡ ದಾದೆ ಭೋಜನ ಅಂಚಿನ ವಿಸ್ಮಯ ಬಾರಿ ಮಲ್ಲ ವಿಸ್ಮಯ ಬೇ ಒಂದು ಅದಲ್ಲ ಜನ ಸೇರ್ದಿರು ಬ್ರಹ್ಮಕಲಸದ ವರಸ ಇವತ್ತಿಲ್ಲಕ ಓ ದೇವ ವಿಸ್ಮಯ ಎರಡಲ್ಲ ಬನ್ನೋಚಿ ಭೋಜನ ದಾದೆ ಅಂಚಿನ ವಿಸ್ಮಯ ಇಲ್ಲದ ಕೋರಿ ತೆತ್ತಿದೀತಿನ್ಯ ಕೋರಿ ತೆತ್ತಿದೀಪ್ ದಾದೆ ವಿಸ್ಮಯ ತುಕ ಇದಿಲ್ಲ ಇಲ್ಲ ಇಲ್ಲ ಮಿತ್ತಿಡ್ದು ಪ್ರೆಸರ್ ಬತ್ತ ನಮ್ಮ ಆಸೆ ತೀರ್ತಿರ್ದು ಅಂಚ ಒಟ್ಟಾರೆ ತೀರ ಪೂಜಿ ಕರ್ಮೇರ್ನ
ಐದು ಮಲ್ಲ ಚಮತ್ಕಾರ ಎನ್ನ ಊರು ರಾತಂಡು ದಾನಪ್ಪ ಬಾರಿ ಮಲ್ಲ ಚಮತ್ಕಾರ ಅಂದ ಬಗ ಆ ಎನ್ನ ಬೊಡೆದಿಗೆ ಮೂಜಿ ತಿಂಗೋಲ್ ನಂದೆ ಓ ಈ ಇಲ್ಲಡೆ ಬಂದೆ ಮೂಜಿ ವರ್ಷ ಬಂಪ ಅವೇ ಚಮತ್ಕಾರ ನಮ್ಮ ನಮ್ಮ ನಿರಕಾರ ಕ್ಲೋಸ್ ಹೊಡತ್ತ ಅಂದಪ್ಪ ಬಾರಿ ಕ್ಲೋಸ್ ವರಿ ಏನ್ ಬಿಡ್ದು ವರಿ ಪುಣ್ಯ ಚಮತ್ಕಾರ ತೂನಗ ನಿಂಗೆ ಅಂದಾಜ ನಿಂಗೆ ಒಂದು ಮಿನಿಟ್ ಅಲ್ಲೋ ಜನ್ನೆ ಕೋಡೆ ತೂತೆ ಪಾರ್ತಿರ್ತೆ ಮನ್ಪೆ ಪಾರ್ತಿರ್ತೆ ಅನ್ನು ಅಂದ ಶೇ ಶೇ ಇಂಚರ ಬಲ್ಲಪ್ಪ ಇಂಚರ ಬಲ್ಲಿ ಬೋಧನ ಸಮಾಧಾನ ಮಲ್ಪಲಿ ನಮ್ಮ ನರಮ ನಿಮ್ಮ ನೀರ್ದ ಮಿತ್ತಿತ್ತಿನ ಗುಲ್ಲೆ ತಲಕ ಇನ್ನಿತ್ತನ್ನೆಲ್ಲ ಪೂಜ ಅವು ಸೈಯಡ್ ಏತು ಬರ್ತು ದೆಪ್ಪರೆಗೆ ದಾದನ್ಯ ಅವೇ ಎರ ಸೈತ್ಯರ್ ಬಂದು ಫೋನ್ ಬರ್ತೇನೆ ಸೈತಿ ನಿನ್ನ ಕುಟುಂಬದ ಹಾಕಲು ಮಂಡ್ಯ ಸಮ ಉಂಡಂಬೆ ಹಾ ಬ್ಯಾಲೆನ್ಸ್ ಖಾಲಿ ಆತನಿಂದ ಕಸ್ಟಮರ್ ಕೇರ್ದು ಕಾಲ್ ಬೇಕು ಇದೆಲ್ಲ ಕುಸಲ್ಲ ಐತಿ ಕೋಡೆ ತೂತೆ ಬಂಡರು ಕೋಟೆ ತೂತೆ ದಾದಿನ ಕೋಟೆ ತೂತೆಂಬೆ ಅಂದ? ಕೋಟೆ ತೂನಾಗ ಮೊಬೈಲ್ ಬ್ಯಾಲೆನ್ಸ್ ಇತ್ತು ಇನಿ ತೂಪೆ ಇನಿ ಬ್ಯಾಲೆನ್ಸ್ ಖಾಲಿ ಏನು ನನ್ನ ಬುಡಿದಿಗೆ ಒಂಜಿ ಮೂಕೇಡು ಒಂಜಿ ಕಾಲ್ ಮಲ್ಪಗ ಅಂತ ಬಿದ್ದಾದ ಸೈತೇ ಹೋಯ್ರು ಮಾರಿ ಲಲಕ್ಕ ಭೋಜನ ಇರ್ ಬೊಡೆದಿ ಬನ್ನಗೆ ನೆನ್ಪಾಂಡಿ ಬನ್ನೆ ಈ ಪೊರ್ತುಡು ಮಿನಿಯನ್ನ ಬೊಡೆದಿ ಇತ್ತದಿಂದ ಅಲ್ಲೇನು ಅದು ಪತದು ಹಾಂ ಮುತ್ತ ಕೊರ್ಕಂದ ಪುಂಡಿಯೇ ಇರೇಗ್ಲ ಆಪುಂಡೆ ಅಂದ್ಬೆ ಎಂಕಲ್ ಅಂಚೆನೆ ಆಪುಂಡು ಆಹಾ. ಅರ್ರಾದು ಪತ್ತಗ ಮುಂಜಾಟಿಗೆ ಕೊರ್ಕಂದು ಎಂಕಲ್ ಆಪುಂಡು ನಿಕ್ಕದೆಲ್ಲ ಬೇಜಾರಿಜ್ಜದ ಹೆಂಗದಾಗಪ್ಪ ಬೇಜಾರು ಮತ್ತೆ ಬೊಡಿದಿ ನಿನ್ನ ತೈ ರಾಧೆ ಭೋಜನ ಏಯ್, ಬಾರಿ ಬಾರಿ ಏಯ್. ಪೊಲೀಸ್ ಪೊಲೀಸ್ ರೆಡಿ ಶಿವನೇರು ಬಾರಿ ಪೊರ್ಲುಲ್ಲರಪ್ಪ ಅಡೇಗ ಒಂದು 500 ಸುಲೈ ಪಾಡ್ದ ಪುಡಿ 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 ಮಲ್ಪೋಡು ಒಂದು ತಿಂಗ ಮತ್ತೆ ಚಿಂಗ ಪಾತ ಕೆಡ್ ತಂತಂದಯ ಲಗಾಡಿ ದೆತ್ತಲಂಬೆ ಆತ ಪೊರ್ಲುದನ ಸಿಂಗಂ ಪುದನ ಚಿಂಗಂ ಹಾಕಿಲಕ ಲಗಾಡ್ದೆತ್ತೆ ಸಾರಿ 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 ಸರ್ ಸರ್ ಶೇ ಸಾರಿ ಸಾರಿ ಮೇಡಮ್ ಮೇಡಮ್ ಶೇ ಎಂಚಿನ ಕರ್ಮಲೆ ಪುಂಡು ನೀನು ಸ್ಟಾಪ್ ಇಟ್ ಐಸೆ ಸ್ಟಾಪ್ ಇಟ್ ಯಾನಿಡದ ಬತ್ತೀನಿ ಹಾ ಬೋಜು ನಾಡೊಂದು ಬೋಜುನೇ ರೆಸ್ಟ್ ಮಲ್ಪರೆ ಬೋಜು ಒಲ್ಲೆ ಬೋಜು ಒಲ್ಲೆ ಒಳ್ಳೆ ನಾಡ್ಗ ತಿಕ್ಕೇನಾ ಇಜ್ಜಿ ಇಜ್ಜಿ ನಾಡ್ಲೆ ನಾಡ್ಲೆ ಏಯ್ ಇಡಬಲ್ಲ ಇದನ್ನ ನಿನ್ನ ಬುದರ್ ದಾದ ಬೋಜು ಹಾ ಏಯ್ ನಮ್ಮ ಏರೆಂಡ ನಾಡೊಂತೀನಿ ಬೋಜು ನಿನ್ನ ಬುದರ್ ದಾದ ಬೋಜು ಬೊಕ್ಕ ಈತ್ ಬರ್ತೇನೆ ಕಪ್ಪೆ ಬತ್ತೊಂದಿನ ಇಂದೇ ಬೋಜು ತಿಕ್ಕೇನಾ ಎಂಚ ಬೋಜು ತಿಕ್ಕೇನಾ ಇಜ್ಜಿ ಇಜ್ಜಿ ನಾನ್ನ ಏಯ್ ಬಲ ಮೇಡೆ ಓ ಬೊಕ್ಕ ಉಂದಿಯ ನಿನ್ನ ಅಮ್ಮೆ ಅಂತೊಂದಿನ ಆತ ಪಕ್ಕ ತಿಕ್ಕೇನಾ
ಕೋಡೆನ ಕೈಟ್ ಮಿಸ್ ಆತೆ ಇನಿ ಬುಡ್ ಪೂಜಿ ನಿನ್ನ ಸ್ಟೇಷನ್ ಲೆತನ್ ಬೋದು ಬೆಂಡ್ ದ ಪೆರೆಂಡು ಆ ಪೂಜೆ ಸರ್ ಅರೆ ಸ್ಟೇಷನ್ ಲೆತನ್ ಪೋರೆ ಯಾನ್ ಬುಡ್ ಪೂಜಿ ಅರೆ ಸ್ಟೇಷನ್ ಲೆತನ್ ಉಪನಂಚಿನ ತಪ್ಪು ಅರ್ಧ ಆದ ಮಲ್ದಿರ್ ಏ ರಿಂಬೇನಾ ಅಂದು ಈ ಬೋಜುವ ಈ ಮಾರ್ಸಂತಂದೇನಾ ಅಂದು ಕೋಡೆ ಕತ್ತಲದ ಪೊರ್ತುಗು ಮನೆ ಹೊಟ್ಟೆ ಸ್ಕೂಟರ್ 5 ಜನ ಪಾಡನ್ ಪೋಂತೆ ಆತೇನಾ ಬುಡ್ಲೆ ಸರ್ ಬೇಡ ಲೈಸೆನ್ಸ್ ಇಜ್ಜಿ ಆತೇನಾ ಒರೆಯಡಲ ಹೆಲ್ಮೆಟ್ ಇಜ್ಜಿ ಆತೇನಾ ಮೂಗು ಮುಟ್ಟ ಬರ್ತಾರೆ ಬನ್ಪೆ ಆತೇನಾ ಕಾರ್ಡ್ ಗಾಲಿಜ್ಜಿ ಆತೇನಾ ಏ ದೊಡ್ಡ ಹೆಡ್ಲೈಟ್ ಇಜ್ಜಿ ಆತೇನಾ ಏನ ಆತೇನಾ ಸೈಯಡಂಚಿನ ಮನಿ ಪಂದ ಕುಲ್ಲುಗ ಯಾನ ಮುಕ್ಲೆ ಪೈನ್ ಪಾಡೋಡು ಬಂದ ಪಿರ ತಿರ್ಗದಿನ ಆತ್ರ ಮಾರಿ ಸಂತಂದ ಕುಲು ಕುಡ ವೇಸ್ ಕೂಟಾಡು ಕುಡ ಇಂಜನನ್ನು ಪಾಡೊಂದು ಎದುಡು ತೀತಿನೆಕ್ಲ ಮಂಜಲ್ದ ಬ್ಯಾರಿಕೇಡ್ ಇದೇ ತುಂಬೊಂದು ಪೋಚೆ ಆತೇನಾ ಬುಡ್ಲೆ ಸರ್ ಒಂದು ಈತು ಪೊರ್ತು ಪಣ್ಣನಿಕ್ ಅಂದಜಾಂಡೋಡು ಎರೆ ಗೊತ್ತು ಬೊಕ್ಕ ನಿಂಡೈನ ಸಾಬಾತರ್ ನಾನು ಅದೇ ಭೋಜನ ಇದು ದಾಯಕ್ಕೆ ಎಂಕ್ಲೆ ಪುರಿಂಚ ಮಂಡೆ ಹೆಚ್ಚು ಕೊರ್ಪಾರು ಮುಚ್ಚಿಮೆ ಬಾಯಿ ಬಾಯಿ ಮುಚ್ಚಿಮೆ ನಿಕ್ಲೆಗೆ ನಿಕಲ ಮಾತ್ರ ಮಂಡೆ ಬೆಚ್ಚ ಯಾನ್ ದಾಯ ಪರ್ಪೆ ಅಂದ್ ಏರೆಗ್ಲ ನಿಕ್ಲೆ ಮಂಡೆ ಚೆಚ್ಚಿ ಅಂದ್ ಸರ್ ಇರೆಗ್ಲ ಕ್ಯಾರಿಜ್ಜಿ ಯಾನ್ ದಾಯ ಪರ್ಪೆ ಬಂದು ಬುಲ್ಪೊಚ್ಚಿಮೆ ಇರ್ಲಿಚ್ಚಿರು ಬುಲ್ಪೊಚ್ಚಿಮೆ ದಾದಾಣ್ಬೆ ಇಂಕು ಸ್ಕೂಟರ್ ಬಿಟ್ರೇನೆ ಬಾರ್ಪೂಜಿಗೆ ಕೂಟ ಆಯ್ತ ಮಿತ್ತ ಇಂಜನ ನಿಂತಿಲ್ಲ ತೊಂಬಾಡಂಬ ಇದೆ ನೆಂಕಿ ಬಾಸಗೆಟ್ ಸಂತಂದೆ ಬಲಂಬೇಡಿ ಬಲಂಬೆ ಯಾನ ಪಿದಾಡಿ ಜೀಪ್ ಉಂತದ ಈಗ ಈ ಎಂಗ್ಲ ಪೊಲೀಸ್ ಅಕ್ಲೆಗೆ ಮಂಗಟ್ಟವನ ಬಲಂಬೆ ಜೀಪ್ ಉಲ್ಲೆತನ್ ಪೋಪೆ ಅವಳು ಪೋಯ್ಲೆಕ್ಕ ನಿಕ್ ಉದಾವೆ ಏನೇ ಫುಗ್ಗದ ಬಿಸ್ನೆಸ್ ಉಂಡ ಪುಗ್ಗತ್ತುದಾರೆ ಮಕ್ಕ ಅವಳು ನಿಮ್ಮ ಮಿಷಿನ್ ಉಂಡು ಐನು ಊದಿ ಬೇಟಿಗೆ ಏತ್ ಗಂಗಸರ ಬರ್ತಂದು ಪೂರ ಗೊತ್ತಾಗ ಆ ಪೂಜಿ ಸರ್ ಉದರ ಪೂಜಿ ದಾಯಂಬೆ ಡಾಕ್ಟರ್ ಬಂತೇರಿ ಇಂಕು ಉಬ್ಬೆಸ್ ಉಂಡುಗೆ ಜಾಸ್ತಿ ಊದ್ಯಡೆ ಅಂತ ಸೈಪೆಗೆ ದಾಲಾ ಪೂಜಿಂದು ಬರೆದು ಕೊರ್ಲಿ ಪಕ್ಕ ಖಾನೆ ಮುಟ್ಟ ಒಟ್ಟಿಗೆ ಊದುಗ ಮಾರಿ ಸಂತಂದಕ್ಕೂ ಮಾತಲೆನ ಮುದೇಲ್ಗೆ ಬತ್ತ ಪೂರ್ವ ಗುಣನಾಥ ಕಂಟ್ರೋಲ್ ಗುಣನಾಥ ಕಂಟ್ರೋಲ್ ಅಯ್ಯಯ್ಯೋ ಪರ್ದ ಮೋನೆನೇ ಚೇಂಜ್ ಅದು పోతు ಮೋನೆ ಚೇಂಜ್ ಆತಿನ ಅತ್ತೆ ಸರ್ ఒకెంచ ಜನ್ನ ಚೇಂಜ್ ಆಯ್ನಿ పోమెట్టి పోలీస్ దక్లేన మంగట్టవన మై పోలీస్ దక్లే మంగట్టవన ಕಲ್ಪವನಿಕ್ಲೆಗೆ ನೀಕು ಉಪ್ಪೆ ಸತಂಬೆ ಸರಿ ಇತ್ತ ನೀನು ಅನ್ಕೊನದು ಅಡ್ಮಿಟ್ ಮಲ್ಪ ಎಂಕ ನಿನ್ನ ನೆತ್ತೆರ್ಬೋದು ನೆತ್ತೆರ್ ಕೊರ್ರೆ ಪೂಜಿ ಸರ್ ದಾಯಂಬೆ ಡಾಕ್ಟರ್ ಪಂತಿರಿ ಎನ್ನ ಬಾಡಿ ಬಿಳಿ ರಕ್ತ ಕನ್ನ ಕಮ್ಮಿಂಡಿಗೆ ನೆತ್ತೆರ್ ಕೊರ್ನೆ ಅನ್ ಸೈಪೆಗೆ ದಾಲಾ ಪೂಜಿಂದು ಬರೆದು ಕೊರ್ಲಿ ಒಂಜಿ ಬಕೆಟ್ ಕೊರ್ಕ ಮಾರಿ ಸಂತಂದಕಲು ಪೂರೆ ನನ್ ಕೆಟ್ಟ ಒಂದುಲ್ಲ ಅಯ್ಯೋ ದೇವ ಬುಡಯೆ ಯಾನು ಬುಡಯೆ ಉಬ್ಬೆ ಸೊಂಡತ ಬಿಳಿ ರಕ್ತ ಕಮ್ಮಿಂಡತ ಸರಿ ಎಂಕಿತ್ತ ಮೂಲು ಪಡ್ಕೆ ಬೋಡು ಬಾಜಲ ಪುಂಡೆ ಏಯ್ ಮಲಬೇಡಿ ದಾನಬೆ ಸಿಂಗಂಗೆ ಮಕ್ಕರಂಬೆ ಎಂಕ್ ಮಿನಿ ಕೋಪ ಬತ್ತ ನಾನು ಸಿಂಗಮಾಪೆ ಎಂಕ್ ಮಿನಿ ಕೋಪ ಬರಡು ಏಯ್ ಇರ್ಲೇನೆ ಕೋಪ ಬಾರಿ ಕೋಪ ನೌಚು ಎನ್ನ ಕೋಪದಾದಂತೂತರ ಮುರಣ್ಣಿದ ಕೋಪದ ಕಥೆಗೆ ಎಂಡಲ್ಡ ಮುರಣ್ಣಿ ಪೋಯ್ನಿ ಸಿಂಹದ ಮಂಡಿನ ಕಟ್ ಮಲ್ತೀನಿ ಅಂದು ಪಿಲಿತ ಕಾರ್ನೆ ಬೋಲ್ತೀನಿ ಆನೆದ ಸೊಂಡಿಲ್ಡು ಪತ್ತು ಒಂಜೇ ಪೆಟ್ ನಲಕದರ್ತಿ ಕುಸಲ ರಾಮದೇವರ ಬಾರಿ ಮಲ್ಲ ಪೆಟ್ಟದೆ ಅದು ಪೊಡು ಬೊಕ್ಕದಾದಂಡು ಬಕ್ಕದಾದ ಪಿನ್ ಫ್ಯಾನ್ಸಿ ಅಂಗಡಿದೆ ತೊರ್ತು ಪಿದೇವಾಡಿ ಎಲ್ಲ ಕತೆನೆ ಈತ್ ಪೂರ್ತಿ ಫ್ಯಾನ್ಸಿ ಅಂಗಡಿ ನಮ್ಮೆ ಈ ಪಂಪಿನ ಪೋರ್ಸು ತುನಗ್ಯಾನಲ್ಲ ಮೈಸೂರು ಝೂಕೆ ಪೊಗ್ಯ ನಿನ್ನೆ ನಿಕ್ಲೆ ಕಲ್ಪವೆ ನಿಕ್ಲೆ ಬುದ್ಧಿ ಕಲ್ಪವೆ ಇತ್ತ ಕಲ್ಪವೆ ಬರಿಕ ಬೊಂಬೆ
ಪರ್ತಿನಾಗೆ ಪಲ ಮಲ್ಲ ಶಿಕ್ಷೆ ದಾದ ಪಂಡ ಸರತ ನಡಪರ ಬಂದ್ಬುನು ಈಟು ಇದಾತಂಡು ಆ ಪುಡೇಡ್ದು ಈ ಪುಡೆಕ್ ಸರತ ನಡ್ತೊಂಡ್ ಬಲ ಬತ್ತಡ ನೀ ನನ್ ಬುಡ್ಪೆ ಈಜಿನ ತೊರ್ತು ಲೈಫ್ ಆಡುವೆ ಆತೆ ಅಣ್ಣ ಆತೆ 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 ಸರಿ Una guisangolo, amaya mingelo, vivía hongo ya yangelo, wow wow. ಅಯ್ಯೋ ದೇವರೇ ದಾದ ಬಲ್ತಾರೆ ಸರ್ರಂದು ದಾದ ಬಲ್ತಾರೆ ದಾಲ ಅದ್ದರಿ ಎಂದಿನ ಮೂಗು ಮುಟ ಬರ್ತಿನ ಮುಗ್ದನು ಸರ್ತ ನಡಪೋಡು ಪನ್ಪಿನಂಚಿನ ಘೋರ ಶಿಕ್ಷೆ ಕೊರದು ಕೆರಿಯರತೆ ಒಂದಿರಗೆ ಶೋಭೆನ ಸರ್ರಿ ಯಾಮೆ ಉಂತಲಮ್ಮೆ ಪಾತೆರ ಬುಂಡ ಮಾರಿ ಸಂತಂದೆ ಬಾರಿ ಬತ್ತಿರ್ವಿ ಒಂಜಿ ಪೂರ್ದು ಸೈನಗಳ ಗ್ರಿಪ್ಡ್ ಸೈದೆ ಲಕಲ ಮೇನೆ ಅಯ್ಯೋ ಪೋಯಾರ ಯಾಮೆ ಉಂತಲಮ್ಮೆ ಮಾರಿ ಸಂತಂದೆ ನಾನವೇ ಬೋಜುಡ ಆತ್ಲ ಮೋಕೆನಾ ಅಂಚತ್ತಿಯೇ ಸರ್ರಿ ಓಕೆಂಚ ಭಾರತ ಬಿಲ್ ಪೆಂಡಿಂಗ್ ಇತ್ತುಂಡು ಸೈತ್ ಬೋತಿನೇ ಆಯ್ತು ಸೈತದ ಬೂರ್ದೆ ನಿಕ್ ಭಾರತ ಬಿಲ್ಲದ ನೆನಪಾಪಣವೇ ಇಂಚಿನ ಕ್ಲೇನ್ ಪೂರ ಎಂಚ ಲೆಕ್ಕ ಹೊಡೆಂದಿಗೆ ನಿಗಾಂಡು ಗೊತ್ತುಂಡು ಸೈತೆ ನಾನು ಮ್ಯೂಸಿಕ್ ಡೇ ಇತ್ತೆ ಬತ್ತಿ ಸೋಡನ ನೀರ ನೀರು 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 ನಾಲೆಜ್ಗೆ ಕೊಡ್ಲವು ಇರ್ ಬಾರಿ ಗ್ರೇಟ್ ಸರ್ ಬಾರಿ ಗ್ರೇಟ್ ದಯಂಬೆ ಒಂಜಿ ಸೈತಿನ ಪುನೋನು ಬದುಕ ಇರತ್ತೆ ನಿಗ ಗಾದೆ ಗೊತ್ತು ಜಂಬೆ ರಾಜೆ ಅಲ್ಲಿ ಹಣ ಕಂಡರೆ ಹೆಣ ಬಾಯಿ ಬಿಡುತ್ತೆ ಇಲ್ಲಿ ಇಲ್ಲಿ ಗಂಗರ ಕಂಡರೆ ರಣ ಕುಡಿ ಬಾಯಿ ಬಿಡುತ್ತೆ ಬಲಂಬೆ ಬಲಂಬೆ ಇನಿ ಪರ್ತಿನೇ ರೆಡ್ ಅಂಡ್ ಅತಿಕದ ನೀನು ಲೆತನ್ ಪೋಪುನ್ ಸ್ಟೇಷನ್ 25 ಕೇಸ್ ಪಡ್ದು ಜಡ್ಡಿನು ಗೊರ್ಚಿಂದಂಡ ದೆಪ್ಪು ಮೆ ನೂ ದೆಪ್ಪು ಲಕ್ಮೆ ನೂತುಗೊರ್ರೆ ಅಪ್ಪಜಿ ಏ ಕೈ ತೀರ್ತು ಮಾಡ್ಮೆ ಈ ಅರ್ಧ ಅರೆ ಪಜ್ಜಿ ಡ್ರೆಸ್ ಇಡು ಬಂದಾಗನೆ ಗೊತ್ತಂಡು ಈ ಪೊಲೀಸ್ ಎಸವಾರ್ದು ಮಂಗೆ ಮಲ್ಪೆರ ಬೈತೀನಿ ನಿಂದು ಇತ ಪೊಲೀಸ್ ಅತ್ತ ಪೊಲೀಸ್ ಲಕ್ಮೆ ನೆಕ್ಕಿರಲ್ಲ ಪೊಲೀಸ್ ಬೆಲ್ಲ ಕುರುವಿರ ಅವೇ ಸೈತು ಹೋತಿನೇ ಮರಳಿ ಮಾರಿ ನಿಕ್ ಒಲ್ಲಬಹುದು ಬೆಂದಿಂಡ್ರೆ ಅಪ್ಪಜ ದಾಲ ಪಂಡ್ರೆತ್ತಂಡ ಪನೋಲಿ ಅತ್ತನೆ ಎಂಕ ದಾಲ ರಡ್ಡು ಪಾತ್ರ ಅವಕಾಶ ಮಲ್ತು ಕೊರ್ಪಾರ ಅಂದಿ ಈರ್ ಪಂಡಿನಲ್ಲ ಸರಿಯೇ ಬೆಂದು ತಿನ್ನೋಡತ್ತೆ ಸರಿ ಎಂಕಿಲ್ಲ ಬೆಂದು ತಿನ್ನೋಡೊಂದು ಮಸ್ತ್ ಆಸೆ ಇರ್ತದೆ ಯಾಲ್ಲ ಪೊಲೀಸ್ ಆಡೊಂದು ಎಲ್ಲಿರ್ದಿಂಚಿ ನಾನು ಆ ರೀತಿಯ ಕನಕ್ಲೇನ್ ಕಟ್ಟದಿತ್ತೆ ಪೊಲೀಸ್ ಆದ ಈ ಸಮಾಜ ಸೇವೆ ಮಲ್ಪಡೊಂದು ಮಸ್ತ್ ಆಸೆದ ಗೋಪುರ ಕಟ್ಟದಿತ್ತೆ ಅಂಚ ಪೊಲೀಸ್ ಆಡ್ ಪಂಡದು ಫಾರ್ಮ್ ಫಿಲಪ್ ಮಲ್ಪರೆ ಪೋನಗ ಹೈಟ್ ಇತ್ತಿನ ರಡೇ ರಡ್ಡು ಕಾಲಮ್ ಮೇಲ್ ಫೀಮೇಲ್ ಎಂಕಲ್ ಅಂಚಿನಕ್ಲ ಪಂಡ ಕನಕಟ್ಟರ್ಲೆಜ್ಜೆ ನಿಖಿಲ್ಲಕ್ಕನ ಎಂಕಲ್ ಅಂಚಿನಕ್ಲ ಸಾಧನೆ ಮಲ್ಪರ್ಲೆಜ್ಜೆ ಅಂದಿ ಎಂಕುಲ್ ನಟ್ಟುನ್ ದಯ ಗೊತ್ತುಂಡೆ ಈ ಬಡವದ ಸಂಕಟಗೋಸ್ಕರ ನಿಖಿಲ್ನ ಕಾರ ಮುದೆಲ್ ಬತ್ತು ನಾನು ಆ ವೇಷ ಪಾಡ್ದು ನಟ್ಟುವ ಅಂಡ ಎಂಕಲ್ನ ಮನಸ್ಸದ ಬೇನೆ ನಿಕ್ಲಿಗೆ ಏಪೋಗ್ಲ ಅರ್ಥ ಪೂಜಿಯೇ ಇತ್ತ ಪನ್ಲೆ ಎಂಕುಲ್ ಮಲ್ಪುನ ತಪ್ಪೆ ಪನ್ಲೆ ಇಕ್ಕಿ ನಿಕುಲ್ ಮಲ್ಪುನ ತಪ್ಪದು ನಿಖಲ್ ಅಂಚಿಂದಾಗ್ಲೇ ನಮ್ಮ ಜನಕುಲು ತೂಪಿನ ದೃಷ್ಟಿಕೋನ ಸಮಾನ ನಮ್ಮ ಸಮಾಜ ಸರಿಯಾಪ ಈ ದಾಲ ಎತೆ ಅಲ್ಪೋಚಿ ಈ ಟೆನ್ಷನ್ ಅಲ್ಪೋಚಿ ಈ ಒಂಜತ್ತೊಂದಿನ ಸೈನಿಕ ಅಪ್ಪ ಸೈನಿಕ ಅದು ಯುದ್ಧ ಭೂಮಿಡು ಹೋರಾಡುವ ಯಾನು ಸೈನಿಕ ಅಪ್ಪನ ಯಾನು ಹೋರಾಡುವೆನಾ ಇತ್ತೆ ಸೈನಿಕ ಅಂಡ ದಾದಲ್ಪೋ ಯಾನು ಮಿನಿ ಸೈನಿಕ ಆನಂದಂಡ ಉಗ್ರಗ ಮಿನಕ್ಲಿಗೆ ಬಾಂಬ್ ಪಾಡ್ ದಕ್ಕ ಕೆರ್ಪೆ ಅಂದ ತುಕ ಎಂಚೋರ ತುಜಿಬೋದು ತುಕ పోయి దూర ఆ ఆనంనే ఫింటి దక్కన బా మూల దరియు
ಮಿಜಾರ್ದೆಟ್ಟು ಮರ್ವಿನ್ ಶುರುವ ಬೈದಾರ ಅಂದವ್ರ ಅಂಚೆ ಪ್ರಶ್ನೆ ಬರ್ತಂడి ಅಂಚೆ ನೆಂಪ ಒಂದುಂಡು ಒಪ್ಪಾಡು ಅಕಲ್ಲ ಪೊಲಂ ಮಲ್ತನಗ ತೀರ್ಪುಗಾರ ಪೊಲಂ ಮಲ್ತಾನೆ. ವಿಕ್ರಮ್, ಶಿವರಾಜ್, ವಿಶ್ವನಾಥ್ ಶೆಟ್ಟಿ ತೋಡರ್. ಸರಿ ವಿಜಯಣ್ಣ. I think it's the best performance in the record. ಥ್ಯಾಂಕ್ ಯು. ಬೊಕ್ಕ ಪನ್ಲೆಕ್ಕನೆ ಮರ್ವಿನ್ನ ಮಸ್ತ್ ನೆನೆಪಾಂಡು ಇದೆಂತುದು ಸರ್ ಹಿಂಗೆ ಮೇಕಪ್ ಮಲ್ದಿನ ಆರಿ ಗೊತ್ತು ಮಾತ್ರ ಆರ್ನ ಮೇಕಪ್ ಮಲ್ತಿನ ಆರ್ನ ಎಫರ್ಟ್ಸ್ ಮಲ್ತಿನಕ್ಕೆ ನಿಖುಲು ಆಯ್ತಾ ರೆಸ್ಪಾನ್ಸ್ ಲೈಕ್ ಕೊಡ್ತಾರೆ ಎನ್ನ ಲೆಕ್ಕಡು. ಸೊ ಆ ರೀತಿ ಬಂಗದ ಇದ್ರೆ ಆಯ್ತಾ ಯೂಸ್ ಆತನು ಎನ್ನ ಲೆಕ್ಕಡು. ಐ ಥಿಂಕ್ ಇರ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಇತ್ತು ನನಗೆ. ಇರ್ನ ಮೋನೆ ಎಕ್ಸ್ಪ್ರೆಷನ್ಸ್, ಫೇಶಿಯಲ್ ಎಕ್ಸ್ಪ್ರೆಷನ್ ವಾಸ್ ವೆರಿ ಗುಡ್. ಆ್ಯಂಡ್ ಇರ್ನ ಮೋನೆ ತೊಗೊಂಡಿತ್ತೆ. ಐ ಥಿಂಕ್ ಯು ವರ್ ಗುಡ್. ಇರ್ನಲ್ಲ ಶಿವರಾಜ್ also very good. I think chemistry was very good. Dialogue very good. Punchesla was good. I will not say very good, but compared to others it was very good. Compared to Bale Telpal standard it was good. Panaga Unjanji quarter final the round performance laka those do. So good jokes. Nikhil like a performance uncle onji confidence hapundu onji Bale Telpal ಮಿತ್ತು ಬರೋದು ಬಕ್ಕಂಜಿ ಬಾಕಿ ಪಾರ್ಟಿಸಿಪೆಂಟ್ಸ್ ಪನ್ಪೆ ನಿಕ್ಲೊಂಜಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಅಂಡ ಜನಗಳು ತಾಟಿ ಬಟ್ವೇರು ಅವು ತಾಟಿ ಬಟ್ಟಂಗೆ ಗೊತ್ತಪ್ಪ ಈ ಪರ್ಫಾರ್ಮೆನ್ಸ್ ಲೈಕ್ ಆತನಂದು. ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಮಚ್. ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್. ಸೀಸನ್ 4 ಶುರುವಾಗಿ ಬೊಕ್ಕ ಈದ್ನೆಟ ಆ ದಿನ ಇಟ್ಟು ವಿಜಯಣ್ಣ ಬಂಡಿ ಲೆಕ್ಕನೆ ಬೆಸ್ಟ್ ಪರ್ಫಾರ್ಮೆನ್ಸ್. ವಿಕ್ರಮ್ ಅಮೇಝಿಂಗ್. ಕೃಷ್ಣ ಶೆಟ್ಟಿ ಅಮೇಝಿಂಗ್. ಒಂದು ನಿಖಿಲ ರಡ್ಡೆಲ್ಲ ಭಯಂಕರ ಎಡ್ಡೆ ಪೊಟೆನ್ಷಿಯಲ್ ಉಂಡು. ಶಿವರಾಜ್ನ ಒಂಚೂರು ವೀಕ್ ಆಂಡ್ ಕಂಪ್ಯಾರಿಟಿವ್ಲಿ ಬೊಕ್ಕ ಕುಡುಂಜಿದಾತಂಡು ವಿಕ್ರಮ್ ಒಂಚೂರು ಪರ್ಪಿನ ಲೆಕ್ಕ ಒಂಚೂರು ಮೇಕಪ್ ಮಂತದೆ, ಕಾಸ್ಟ್ಯೂಮ್ ಲಂಚವನೆ ಬಾಡಿದೆ. ಶಿವರಾಜ್ನ ಕಾಸ್ಟ್ಯೂಮ್ ಲೆಜ್ಜಿ ಮೇಕಪ್ ಲೆಜ್ಜಿ ಅಂಚಾತನು ಅವು ಅಂಚಾದ ಅವು ಒಂಜಿ ಕುಡಿ ಬತ್ತೆ ಅಂದೇ ಗೊತ್ತಾಪುಜಿ. ಓವರ್ ಆಲ್ ವೆರಿ ಗುಡ್, ಬ್ಯೂಟಿಫುಲ್, ಕೀಪ್ ಇಟ್ ಅಪ್. ಥ್ಯಾಂಕ್ ಯು ಸರ್. ಅವು ಕೃಷ್ಣ ಶೆಟ್ಟಿಗೆ ಪ್ಯಾಂಟ್ ಎಂಚೆ ಪೊಲ್ಲದಿ ಅವು ಪಿರ ತಿರ್ಗಿಲೆ ಅವರ ಹುಡುಗ ಮೈಯಾಗ ಹ್ಯಾಂಗೈತಿ ಅವು ಪ್ಯಾಂಟ್ ಐಕಿ ಪಾಡ್ದು ಪೊಲ್ಲದಿಲ್ಲ ಅದು ಮರ್ವಿನ್ನ ಪ್ಯಾಂಟ್ ಅವು ಖಂಡಿತ ಕೊಡದಲ್ಲ ಪೊನ್ನೊಡೊಂದೇಜಿ ಇಂಚೆ ನನ್ನ ದುಂಬುಗಳ ನನ್ನಲಾತ್ ಒಂಜಿ ಪುಂಡಿ ಎಚ್ಚನೆ ಕುಸಲ್ದ ಚಾತುರ್ಪುನ ಮೆರೆಪಾಲೆ ಅಕೇರಿದ ಸುತ್ತಮುಟ್ಟ ಬಲೆ ಶಾಸ್ತ್ರಾದ ಭೂತನಾಥೇಶ್ವರ ದೇವರಚನೆ ಮಾತಾ ಕಲಾಭಿಮಾನಿಗಳ ಆಶೀರ್ವಾದ ಮಿತ್ತುಪ್ಪು ಪನೊಂದು ನಮ್ಮ ತೀರ್ಪುಗಾರರಿಗೆ ವಂದನೆ ಪನೊಂದು ಪ್ರಾಯೋಜಕರಿಗೆ ಒತ್ತು ಪ್ರಾಯೋಜಕರಿಗೆ ಮಾತ್ರೆಗಳ ಸೊಲ್ಮೆ ಸದ್ದಾಯ್ತ ಮತ್ತೊಂದು ಇನಿತೆ ಹೇಗಿರ್ದಾಗ ತಂದಲ್ಲ ಸೊಲ್ಮೆ